ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ರಾಮ್ದೀಪ್ಸ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಸ್ವಾಗತ. ಯಾನಿನಿ ರೆಸಿಪಿ ಮಲ್ತೊಂದಿಜ್ಜಿ ಲಾಗ್ ಮಲ್ತೊಂದಿಜ್ಜಿ ಯಾನ್ ಜಸ್ಟ್ ಎನ್ನ ಎಂಗೇಜ್ಮೆಂಟ್ದ ದಿನದ ನೆನಪು ನಿಕ್ಲೆದುರು ದಿಯೊಂದುಲ್ಲೆ ಫೊಟೋಸ್ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ನನ್ನ ಚಾನಲ್ ಇರ್ಪುರ ಸಬ್ಸ್ಕ್ರೈಬ್ ಮಲ್ದಿರಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ. ಎನ್ನ ಎಂಗೇಜ್ಮೆಂಟ್ ಆತೀನಿ ಲಾಕ್ಡೌನ್ಡ್ ಆತೀನಿ ಪಂಡ ಕೊರೋನಾ ಟೈಮ್ಡ್ ಆತುಂಡು. ಕಮ್ಮಿ ಜನಟ್ ಸಿಂಪಲ್ ಆದ್ ಒಂಜಿ ಗಮ್ಮತ್ ಆತುಂಡು ಪಂದ್ ಪನೊಲಿ ತೂಕ.